ಮಾರ್ನಿಂಗ್ ನಮಸ್ಕಾರ ಮಾತಿರಿಗ್ಲೋ ವೆಲ್ಕಮ್ ಬ್ಯಾಕ್ ಕಿಚನ್ ಒಂಜಿದಿಯಾರೆ ಬಾರಿ ರಪ್ಪ ಸುಲಭ ಟ್ರೈಪೋಡ್ ಪೂರ ತಿಕ್ಕರೆ ನಮ್ಮ ಅಕ್ಕ ಬಾರಿ ಉದಾಸೀನ ಸೊ ಅಂಚ ರಪ್ಪ ಕಿಚನ್ ಬರ್ಪುನು ಶಬ್ದ ಹಣ್ಣಲು ಮಲ್ದಚ್ಚಿ ಬುಕ್ಕ ಗುಡ್ ಮಾರ್ನಿಂಗ್ ಪಂಡಾಯ್ತಾ ನಮಸ್ಕಾರ ಪಂಡೇನ ಇನ್ನು ನಮಸ್ಕಾರ ಒಂಜಿ ಕಂಪಲ್ಸರಿ ಆಯ್ಪಣೆ ಡಿಸೈಡ್ ಮಾಡ್ತಿದ್ದೆ ನಮಸ್ಕಾರ ಪಂಡದೇ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡೋದು ಅಪ್ಪಗೊರ ಪಂಡದಿದ್ದೆ ಸೊ ಒಂಚ ನಮಸ್ಕಾರ ಒಂಜಿ ಮರಪೇಜಿ ಸೊ ಅನಿತ ವಿಡಿಯೋ ಶುರು ಮಾಡ್ಪುಗ Q&A ರೌಂಡ್ಗೂ ಕಮ್ಯುನಿಟಿ ಪೋಸ್ಟ್ ಮಾಡಿದೆ ನಿಕಲ್ನ ಕ್ವೆಶನ್ಸ್ ಬೈದನೆ ಐ ಆಮ್ ಸೋ ಹ್ಯಾಪಿ ದಪ್ಪಣ ಒಂದೇನ ಥರ್ಡ್ ಟೈಮ್ Q&A ರೌಂಡ್ಗೂ ಮಾತೆಲ್ಲ ಇನ್ನ ಬಗ್ಗೆ ಆಯ್ತು ಕ್ಯೂರಿಯಸ್ ಇದ್ದೀರ ಐ ಆಮ್ ಸೋ ಹ್ಯಾಪಿ ಸೊ ಫೈನಲಿ ಕ್ವೆಶನ್ಸ್ ಬೈದುಂಡು ಹಾಂ ನಾನು Q&A ರೌಂಡ್ ಮಂತ್ವೆ ವೆಯ್ಟ್ ಮಾಡ್ಬಿಡ್ಲೆ ಡೆಫಿನೆಟ್ಲಿ ಆ ವಿಡಿಯೋ ಆಯ್ನಾತ್ ಬೇಗ ಬರ್ತೀನಿ ಜಸ್ಟ್ ಒಂದು ದಿನ ಎಕ್ಸ್ಟ್ರಾ ದೇರದೆ ಆಯ್ಪಂಡ ಏರಾದಲ್ಲ ಇನ್ನ ಪೋಸ್ಟ್ ನನ್ನೆಲ್ಲ ತುದಿತ್ತು ಜೇಡ ಅಕಲ್ಲ ಡೌಟ್ಸ್ ಪಾಪ ಹಾಕಲು ಕ್ವೆಶನ್ಸ್ ಪಾಡ್ದಿತ್ತು ಜೇಡ ಸೊ ಇತ್ತೇನೋ ವೀಡಿಯೋ ತುದಕ್ಕಲೆ ಗೊತ್ತಾಗ್ಬಿಡತ್ತೆ ರಪ್ಪ ಕಮ್ಯುನಿಟಿ ಪೋಸ್ಟ್ ಪೋಲೆ ಅಕೊಂಜಿ ಪೋಸ್ಟ್ ಪಾಡ್ದೆ Q&A ರೌಂಡ್ ವಿಡಿಯೋ ರೌಂಡ್ ಅಂತ ವಿಡಿಯೋ ಮಲ್ಪುಗ ಒಂದಲ್ಲೇ ಸೊ ರಪರಪ್ಪನಿಗೆಲ್ಲ ಕ್ವೆಶನ್ಸ್ ಕಡಪುಲೆ ಒಟ್ಟಿಗೆ ಮಸ್ತ್ ಕ್ವೆಶನ್ಸ್ ಬರ್ತೇನೆ ಒಟ್ಟಿಗೆ ಪೂರನ್ನ ಮಸ್ತ್ ಅಂದಾಯ್ತು ಪೂರ ಕುಲ್ಲ ಒಟ್ಟಿಗೆ ಕಡಪುಂಡ ಒಟ್ಟಿಗೆ ಕ್ವೆಶನ್ಸ್ಗೆ ಆನ್ಸರ್ ಮನ್ಪುಲಿ ಅಂತ ಸೊ ಅಂಚಾದೆ ಸೊ ಬೇಗ ಬರ್ಪುಡಿ ಎಲ್ಲ ಬೇಜಾರು ಮಂತನೊಚ್ಚಿ ನೋ ಡಿಸಪಾಯಿಂಟ್ಮೆಂಟ್ Q&A ವಿಡಿಯೋ ಡೆಫಿನೆಟ್ಲಿ ಬರ್ಪುಡು ಸೊ ಐದು ಒಂಜಿ ಈ ಒಂಜಿ ವ್ಲಾಗ್ಲ ತೂರ್ಬಿಡ್ಲೆ ಸೊ ಖುಷಿನ ಒಂಜಿ ವಿಡಿಯೋ ಉಂಡು ಕಾಂಡದ ಮಿಸ್ ಮಲ್ಪದೆ ತುಲೆ ಇಸ್ ಸೊ ಕ್ಯೂಟ್ ಓಕೆ ಸೊ ಅಂಚನೆ ವಾಯ್ಸ್ ಅಪ್ಡೇಟ್ ಎನ್ನ ವಾಯ್ಸ್ ಓಕೆ ಆಲ್ಮೋಸ್ಟ್ ಸರಿ ಆಯ್ತು ನಾನು ಒಂಜಿ 10% ಬಾಕಿ ಉಂಡು ಒಂಜಿ ಥರ ಪಂಡ ಜಾಸ್ತಿ ಪಾತೆರ್ನ ಮುಲ್ಕೊಂಡೆ ಸ್ಟ್ರೈನ್ ಆಪುನೆಂಕ್ ಬೊಕ್ಕ ಒಂಜಿ ಚೂರು ಗರಗರ ಅಂಚ ಪೂರ ಉಂಡು ಬಟ್ ಏಪಲ್ ಹಾಳಾಪುನ ಲೆಕ್ಕ ಈ ಸಲ ವಾಯ್ಸ್ ಹಾಡಾದ ಜಿಟಿಕಲ್ ಮಾತ ವಿಶ್ ಮಂತೊಂದಿದ್ದಾರದೆ ಬೇಗ ಸರಿ ಆವಡದು ಸೊ ಅಂಚ ಅದು ಬೇಗ ಬೇಗ ಸರಿ ಆಯ್ತು ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಲೆಟ್ಸ್ ಸ್ಟಾರ್ಟ್ ದ ವಿಡಿಯೋ ನಾಟಕ ಡಿಯರ್ ಆಯ್ತಾ ಶೂ ಮುಟ್ಟುಡಲ್ಲ ಪೋಯ್ ಟಾಟಾ ನೋಡಿ ಹಸಿರೋ ಓ Sorry. ಕಣ್ಣು ತುಲಾತೀನಿ ದಿಯ ಸಿರೋಪಲೆ ಅಲ್ಲ ಕಾಸೆ ಒಂದುಂಟು Open your mouth. Open your mouth. Open. Sorry, open. Sorry, open. Open your mouth. ತುಕ ಮೋನೆ ಪುಲಿ ಅಪ್ಪನ ಖುಷಿ ಕಾರ್ಡ್ ಒಂಚೂರು ಬೂರ್ದಿತ್ತು ನಾವೆಲ್ಲ ಲಿಕ್ ಮಂತ ಇಜ್ಜಿ ಉಂಟು ದೇರ್ ಈಸ್ ಅ ಲಿಟಲ್ ಬೇಬಿ ಬರ್ಡ್ ಹಿಯರ್ ವೈಟ್ ಕಲರ್ದ ಅಲ್ಲಿ ಫೈನಲಿ ತಿರ್ತು ಬೈದುಂಡು ಸಿ ಹರ್ರ ಆಣ ಪುಣ್ಣ ಗೊತ್ತುಜ್ಜಿ ಅವು ಗೊತ್ತಾರೆ ಟೈಮ್ ಉಂಡ ಅಲ್ಲಿ ಓ ಮೈ ಗಾಡ್ ಸೋ ಕ್ಯೂಟ್ ಕಿಚನ್ದ ಕಂಡಿಡು ಸುಲಭ ಮದರ್ ಪಕ್ಕಿ ಬೇಬಿ ಪಕ್ಕಿಗೂ ಫೀಡ್ ಮಾಡ್ತುಂಡು ವೆರಿ ಗುಡ್ ಗರ್ಲ್ ಆಯ್ತು ನಾನೊಂಜಿ ಮೂಜಿ ಬರ್ಡ್ ಇತ್ತು ಒಂಜಿ ಮೇಲ್ ಫೀಮೇಲ್ ಮೇಲ್ ಬರ್ಡ್ ದೂರ ಮಲ್ತ ಅದು ಆಯ್ಪಂಡ ಕಿನ್ನಿ ಬರ್ಡ್ ಕುಕ್ಕೊಂದಿತ್ತು ಮಸ್ತ್ ಉಪದ್ರ ಕೊರೊಂದಿತ್ತು ಸೊ ಅಂಚ ಆ ಕೇಜಿಗೆ ಪಾಡ್ದು ಬುಡಿಯ ಆಯ್ಕೊಂಜಿ ಹೊಸ ಪಾರ್ಟ್ನರ್ ಉಂಡು ರಡ್ಡು ಸಂಸಾರ ನೇಟ್ ಒಂಜಿ ಪೊಣ್ಣುಂಡು ಆ ಕೇಜಿಡು ಒಂಜಿ ಪೊಣ್ಣುಂಡು ಒಂದು ಕಿಮ್ಮಿ ಆಂಡು ನೆಕ್ಸ್ಟ್ ಅಡೇ ಶಿಫ್ಟ್ ನಾನು ಅವು ಕಿಮ್ಮಿದಿ ಆಡು ನಂತೆ ಅಪ್ಪಗ ಮಲ್ಲ ಪುಣ್ ಓ
ಬರ್ಪುನ ವೀಡಿಯೋ ತೊಗೊಂಡು ಬರ್ತಾರ ಯಾನೈತೆ ನೀರು ಪರ್ನ ನಿಕಲಿಗೆ ದಾಯಿ ತೊಚ್ಪಾನಿ ಗೊತ್ತನೆ ಮಾತೆಲ್ಲ ಲೈಫ್ ಹಿಡಿದು ಒಂಜಿ ಮಿಸ್ಟೇಕ್ ಮನ್ಪೇ ದಾಯ್ಪಣ ಯಾ ಲೈಫ್ ಮಿಸ್ಟೇಕ್ ಮಂತದೆ ದಾದ ಮಿಸ್ಟೇಕ್ ದೂರಂಡಲ್ಲ ಅರ್ಜೆಂಟಾಗಿ ಪೋರೆ ಅಪ್ಪುಂಡು ಅಪ್ಪಗ ಕುಲ್ಲುದು ನೀರು ಪರ್ಪುನಾದ ಪೇಷನ್ಸ್ ಖಂಡಿತ ಇಜ್ಜಿ ಒಂತುದು ಗಡಗಡ ನೀರು ಪರ್ದು ಬಿಡ್ಪುನು ಮೊಕ್ಕವರ ಪೋಪುನು ಬಾಜೆಲ್ಲ ಆದುಪ್ಪುನು ನಮಕ್ ಎಂಕ್ ಸೊ ಅದು ಕುಲ್ದು ಪೂರ ಪರ್ಪುನಾದ ಪೇಷನ್ಸ್ ಇಜ್ಜಿ ಹೊರಾನೆ ರಪರಪ ನೀರು ಪರ್ದು ಬಲ್ಪುನು ಸೊ ಆ ಮಿಸ್ಟೇಕ್ ಮನ್ಪರೆ ಬಲ್ಲಿ ನಮ್ಮ ಆ್ಯಕ್ಚುಲಿ ಏಪೆಲ್ಲ ಕುಲ್ಲುದು ಆರಾಮದು ನಮ್ಮ ಚಾಲ ಕಾಫಿಲ ಎಂಚ ಪರ್ಪ ಆರಾಮ್ಸೆ ಸ್ಲೋಲಿ ಕುಲ್ಲುದು ಸಿಪ್ಪೈ ಸಿಪ್ಪರ್ಪತೆ ಅಂಚನೆ ನಮ್ಮ ನೀರ್ಲ ಆರಾಮ್ಸೆ ಕುಲ್ಲುದು ಸ್ಲೋಲಿ ಸಿಪ್ಪೈ ಸಿಪ್ಪರೋಡು ಆ್ಯಕ್ಚುಲಿ ಇಜಿನ ತಾದ ಅಪ್ಪನ ಗೊತ್ತುಂಡೆ ನೀರನ್ನ ನಮ್ಮ ಅಂಚ ಉಂತುದು ಗಡಡ ಅಂದು ಹೊರಾನೆ ಉಂತುದು ಪೂರ ನೀರು ಪರಣ ಕರೆಕ್ಟ್ ಅದು ಡೈಜೆಷನ್ ಆಪುಜಿ ಬೊಕ್ಕ ಕಿಡ್ನಿಲ ಸರಿಯಾದ ಆ ನೀರನ್ನು ಫಿಲ್ಟರ್ ಮನ್ಪರೆ ಆಪುಜಿ ಉಂತುದು ಪರಣ ಬೊಕ್ಕ ಒಂಜಿ ಥರ ಹೊರಾನೆ ಉಂತುದು ಇಂಚ ಇಂಚ ಗಟ ಗಟ ಅನ್ ಪರಣ ಬಾಡಿಗೆ ಒಂಜಿ ಥರ ಶಾಕ್ ಆಪುಂಡೆ ನೀರು ಅಪ್ಪ ಒಂದು ದಾದ ಬರೋದು ಹೊರನೆ ಒಲ್ತುಡ್ದು ನೀರು ಅಂದು ಸೊ ಆ ಶಾಕ್ ನಮ್ಮ ಬಾಡಿಗೆ ಕೊರ್ಪುನ್ ಬಚ್ಚಿ ಕುಲ್ಲದು ಆರಾಮ್ಸೆ ಸ್ಲೋಲಿ ಪರೋಡು ಸೊ ಆ ಬಾಟಲ್ ಇಂಚ ಮಲ್ಪುನಲ್ಲ ತುಯ್ಯರ್ದು ಆಯ್ಪಣ ಯಾನ ಆ ನೀರಿಗೆ ಚಿಯಾ ಸೀಡ್ಸ್ಲ ಬೊಕೊಂಚೂರು 3 to 4 drops ಆಫ್ ಲೆಮನ್ ಸ್ಕ್ವೀಸ್ ಮಂತದೆ ಇತ್ತೆ ರೀಸೆಂಟಾಗಿ ಸ್ಟಾರ್ಟ್ ಮಾಡ್ತಿದ್ದೀನಿ ಇಂಚನೆ ಒಂಜಿ ಥರ ಎನರ್ಜಿ ತಿಕ್ಕಡು ಒಂಜಿ ಥರ ಶೋಕ್ ಆಪುನು ನೀರ್ಲ ಪರರಿ ಇಡೀ ದಿನ ಬೋರ್ ಆಪುನ ಟೇಸ್ಟ್ ಉಪ್ಪು ಜೊತೆ ಸೊ ಅಂಚಾದ ಬೇತೆ ಸಕ್ಕರೆ ದಾಲ ಪಾದಜಿ ಜಸ್ಟ್ 2-3 drops ಆಫ್ ಲೆಮನ್ ಸ್ಕ್ವೀಸ್ ಮಂತದೆ ಅಪ್ಪಗ ನೀರು ಪರರ ಒಂಜಿ ಥರ ಖುಷಿ ಆಪುನು ಲೆಮನ್ ಟೇಸ್ಟ್ ತಿಕ್ಕೋಣ ನಿಕಲೆಗ್ಲ ಇಷ್ಟ ಇತ್ತನ ಆ್ಯಡ್ ಮನ್ಪುಲೆ ನೇರ್ದು ದಾದ ಯೂಸ್ ಉಂಡ ನಿಂಗೆ ಗೊತ್ತಿಜಿ ಚೆಸ್ಟ್ ಬಾಡಿಗೆ ತಂಪಾಪುನು ಚಿಯಾ ಸೀಡ್ಸ್ ಇಟ್ಟು ಸೊ ಅಂಚಾದ ಬಾಡಿ ಅಂತೆ ಕೂಲ್ ಆದ ಪಡನ್ ಪರಿಯೇ ಹಾಂ ಓಕೆ ನಮ್ಮ ನೀರನ್ನು ಕುಲ್ಲುದು ಪರ್ಪುನೇರ್ದು ಡೈಜೆಷನ್ ಸರಿ ಆಪುಂಡು ಬೊಕ್ಕ ಉಂತುದ್ ಪರಣ ನಮಗೆ ದಾದಾಪುನ್ ಗೊತ್ತುಂಡೆ ಅಲ್ಸರ್ ಪ್ರಾಬ್ಲಮ್ ಹಾರ್ಟ್ ಬರ್ನ್ ಪ್ರಾಬ್ಲಮ್ ಪೂರ ಆಪುಂಡು ಬೊಕ್ಕ ಕುಲ್ಲುದು ಪರ್ಪುನೇರ್ದು ನೀರುಡ್ಲ ನ್ಯೂಟ್ರಿಯನ್ಸ್ ಉಪ್ಪುನತೆ ಆ ನ್ಯೂಟ್ರಿಯನ್ಸ್ ಬ್ರೈನಿಗೆ ಕರೆಕ್ಟ್ ಆದ ರೀಚ್ ಆಪುಣ ಎಂಕಲ್ನ ಬ್ರೈನ್ ಆ್ಯಕ್ಟಿವಿಟಿಗೆ ಒಂಜಿ ಬೂಸ್ಟ್ ಮಂತಿಲೆಕ್ಕ ಅಪ್ಪುಂಡು ಸೊ ಅಂಚಾದ ಆರಾಮ್ಸೆ ಕುಲ್ಲುದು ನೀರು ಪರ್ಲೆ ಎಂಕಲ್ನ ಕಿಡ್ನಿ ಕರೆಕ್ಟ್ ಆದ ಐಟ್ ನೀರನ್ನು ಫಿಲ್ಟರ್ ಮಲ್ಪೊಡು ಪಂಡ ಕುಲ್ಲುದು ನೀರು ಪರ್ಲೆ ಬೊಕ್ಕ ಬ್ಲೋಟಿಂಗ್ ಪ್ರಾಬ್ಲಮ್ ಆಪುಣತೆ ಕೆಲವರಿಗೆ ಎಂಕಲ ಆಪುಂಡು ಮಾತ್ರೆಗಳು ಆಪುಂಡು ಆಲ್ಮೋಸ್ಟ್ ಆಲ್ ಮಾತ್ರೆಗಳು ಆಪುಂಡು ನಮ್ಮ ಕುಲ್ಲುದು ನೀರು ಪರ್ಪುನೇದು ಬ್ಲೋಟಿಂಗ್ ಸಮಸ್ಯೆ ಎಲ್ಲ ದೂರ ಆಪುನು ಏನೋ ಬ್ಯಾಕ್ಗ್ರೌಂಡ್ ಉಂಡು ಕಂಡಾಪಟ್ಟೆ ಸೌಂಡ್ ಉಂಡು ಪ್ಲೀಸ್ ಅಡ್ಜಸ್ಟ್ ಮಂತೊಲ್ಲೆ ಬ್ಲೋಟಿಂಗ್ ಪ್ರಾಬ್ಲಮ್ ಅಂತೆ ಕಡಿಮೆ ಆಪುನು ಬ್ಲೋಟಿಂಗ್ ಪ್ರಾಬ್ಲಮ್ ಬರ್ಪುಜಿ ಕಡಿಮೆ ಆಪುನು ಅಂದತ್ತು ಬರ್ಪುನೇ ಇಜ್ಜಿ ಕುಲ್ಲುದು ನೀರು ಪರಂಡ ಸೊ ಅಂಚಾದು ನಾನು ಆಡ್ಬೇಕು ಅಮ್ಮಸ್ ಮನ್ಪದೆ ಮಾತೆಲ್ಲ ಕುಲ್ಲೋದು ಆರಾಮ್ಸೆ ನೀರು ಪರ್ಲೆ. A few moments later. ಎಂಕಲ್ ಇಲ್ಲಡ್ತಾ ಉತ್ತೆ ನಿಕಲ್ ಇಲ್ಲಡ್ಕ ಇತ್ತೆ ದಾದ ಒಂದು ದಾದ ಇಜ್ಜಿ ಜಸ್ಟ್ ಏನ ಮಂಡೆಗೆ ಒಂದು ಸ್ಟ್ರೈಕ್ ಆಡ ಅವೇ ನಿಕಲ್ ಒಟ್ಟು ಪನೊಂದುಲ್ಲೆ ಆತೆ ಎಂಕಲ್ ಇಲ್ಲಡ್ತಾ ಉತ್ತೆ ಕಜಿಪು ಬೊಕ್ಕ ಮಲ್ತದಾಂಡು ಕುಕಿಂಗ್ ಪೂರ ಡನ್ ಎವ್ರಿಥಿಂಗ್ ಈಸ್ ಡನ್ ಒಂಚೂರು ಅಲ್ಪ ಗ್ಯಾಸ್ ದ ಸ್ಟವ್ ಒಂಚೂರು ಕ್ಲೀನ್ ಮಲ್ಪರೆ ಉಂಡು ಬೊಕ್ಕ ಖುಷಿನ ಕೋರಿ ಉಂಡತ್ತೆ ಅಕುಲ್ ಪಾಡು ಅಕಲಿಗೆ ಅರ್ಜೆಂಟ್ ಉಂಡು ಅಕುಲ್ ಒಂಚೂರು ಪಾಡು ಖುಷಿನ ಕೋರಿ ಉಂಡತ್ತೆ ಅವು ಬೇಯೋದಿತ್ತು ನಿತ್ತೆ ಜಸ್ಟ್ ಒಂಚೂರು ದಿಯೆ ಪಣ ಗ್ಯಾಸ್ ಅವರ ಕ್ಲೀನ್ ಮಂತದು ರಪ್ಪ ಕೋರಿನ ಪಿರದಿದ್ದು ರಪ್ಪ ಅರಿಪುರ ಪಾಡ್ದು ಕಿಚನ್ ದಿ ಎಂಡ್ ಮನ್ಪುಗ ಅಂದುಲ್ಲೆ ಆ ಬೊಕ್ಕೊಂಜಿ ಕಜಿಪುಂಡು ಕೋರಿ ಉಂಡತ್ತೆ ಕೋರಿಗೆ ಕೊತ್ತಂಬರಿ ಸೊಪ್ಪು ಪುದೀನ ಶುಂಠಿ ಒಂದ್ಸಲ ವೇಟ್ ಶುಂಠಿ ಬೆಳ್ಳುಳ್ಳಿ ಕರಿಮೆಣಸು ಮತ್ತು ಬೇಕಾಗಿರುವಂತಹ ಕೆಲವೊಂದು ಗರಂ ಮಸಾಲ ಚಕ್ಕೆ ಒಂದು ಪೂರ ಪಾರ್ದು ಗ್ರೈಂಡರ್ ಪಾರ್ದು ಗ್ರ ಕಡತದು ಕೋರಿದ ಕಜಪು ಮಂತದೆ ನಮ್ಮ ಮದರ್ ಇಲ್ಲ ಕೋರಿಯತ್ತೆ ಸೊ ಕೆಲವೊಂದು ಸ್ಪೆಷಲ್ ರೆಸಿಪೀಸ್ ಆರೆ ಮನ್ಪೇರು ಜಾಸ್ತಿ ವೆಜ್ ಮನ್ಪುನು ನಾನ್ ವೆಜ್ ಪೂರ ಆಯ್ನಾತ್ ಆರೆ ಮನ್ಪೇರು ದಾಯ್ಪಂಡ ಅವನ ಸ್ಪೆಷಲ್ ಹ್ಯಾಂಡ್ ಬೋರ್ಡ್ ಆಯ್ಕೆ ಅಂಚದಾಲೆ ಜಾಂದಲ್ಲ ನರಕ ಮನ್ಪುಜಿ ಬಟ್ ಸ್ಪೆಷಲ್ ಹ್ಯಾಂಡ್ ಆರ್ನ ಎಕ್ಸ್ಪೀರಿಯನ್ಸ್ಡ್ ಹ್ಯಾಂಡ್ ಇತ್ತು ನಾನು ಅವ ಇಟ್ಟೆ ಅಂದು ಫೀಲ್ ಅಪ್ಪುಂಡು ದಾಯ್ಪಂಡ ಯಾನ್ ಮಂತು ಫ್ಲಾಪ್ ಆಪುಜಿ ಫ್ಲಾಪ್ ಮಲ್ಪುನ ಲೆಕ್ಕ ಅಟಿಲ್ ಮಲ್ಪುಜಿ ಬಟ್ ಸ್ಟಿಲ್ ಎಕ್ಸ್ಪೀರಿಯನ್ಸ್ಡ್ ಹ್ಯಾಂಡ್ ಬೋರ್ಡ್ ಒಂದು ಸೊ ನಾನ್ ವೆಜ್ ಐಟಮ್ಸ್ ಪೂರ ಆಲ್ಮೋಸ್ಟ್ ಆರೇ ಮಲ್ಪೇರಿ ಯಾನೊಂಚೂರು ಹೆಲ್ಪ್ ಮನ್ಪೇರಿಗೆ ಸೊ ಇತ್ತೆ ನಿಕುಲು ಎನ್ನಾರು ಮೇರೊಂಜಿ ರೆಸಿಪಿ ಮಲ್ಪುನ್ ಮಾರೆಯ ಅದಕ್ಕೆ ದಾದ ಪಾಡಿ ಅಂದ್ರೆ ಮೇಲೂರು ಪನ್ಪೇರು ಆ ರೆಸಿಪಿಗೆ ಈ ರೆಸಿಪಿದ ಪುದರ್ ಹಿಂಗೆ ಗೊತ್ತುಜಿ ಗ್ರೀನ್ ಚಿಕನ್ ಅಂದಿಯೋಲೆ ದಾಯ್ಪಂಡ ಕಜಪು ಗ್ರೀನ್ ಉಂಡು ಆ ರೆಸಿಪಿದ ಪುದರ್ ಪನ್ಪುಜೇರು ಆ ಪೋಲಿ ಅವು ಎಂಚ ಮನ್ಪೇರೊಂದು ವೀಡಿಯೋ ಮಲ್ತದ ಅಂಡಲ ತೊಚ್ಪಂಡ ಐಕೊಂಜಿ ಎಂಕುಲೆ ಪುದರ್ ದಿವೋಲಿ ಅವೆಲ್ಲ ಮನ್ಪುಜೇರು ಮೇರ್ನ ಒಂಜಿ ದಾದ ಅಂದು ನಿಕುಲು ಎನ್ನಾರು ಇಂಚ ತಾದ ಮನ್ಪರೆ ಆಪುಜಿ ಕೆಲವೇರು ಇಂಚ ಉಪ್ಪೇರು ಐಡಿಯಾ ಒಳ್ಳೆ ಸೊ ಅಂಚನಿ ತೌತದ ಕಜಿಪುಲ ಕೋರಿದ ಗ್ರೀನ್ ಕೋರಿ ಎಂಕುಲು ಇಲ್ಲಡ ಅಂಚನೆ ಪನ್ಪುರು ಪಚ್ಚೆ ಕಜುಪು ಕೋರಿದ ಪಚ್ಚೆ ಕಜುಪು ಸೊ ಅಂಚ ನೀರು ಅಡ್ಡ ಐಟಮ್ ಉಂಡು ವಾಫ್ ಶೋಕಾತನ್ ಕಜಿಪು ಸೊ ಇತ್ತೆ ಮಧ್ಯಾಹ್ನದ ವನಸ್ ಅವು ಬೊಕ್ಕದಾದೆ ಗೊತ್ತುಂಡೆ ಆತೇನಿತ್ತು ವೀಡಿಯೋ ಪ್ಲೀಸ್ ಯಾವ ಮಾತುರೆಗ್ಲೈನ ವೀಡಿಯೋನು ಶೇರ್ ಮನ್ಪುಲೆ ನಿಕುಲು ಎಂಕ್ ಸಪೋರ್ಟ್ ಮಲ್ತೊಂದುಲ್ಲರು ನಿಕಲ್ನ ಪ್ರೀತಿ ಎಂಕ್ ತಿಕ್ಕೊಂದುಂಡು ಅಂದು ಗೊತ್ತಾವೋಡು ಎಂಕ್ ಪನ್ನಂಡ ನಿಕುಲು ಶೇರ್ ಮಂತುಂಡ ಮಸ್ತ್ ಜನ ವೀಡಿಯೋಸ್ ತುಪ್ಪಿರುತ್ತೆ ಆ ವ್ಯೂಸ್ ಉಡಿ ನಾನು ಡಿಸೈಡ್ ಮನ್ಪೊಲಿ ಓಕೆ ನಾನು ಆ ಮುಕ್ಕಲು ಆಕ್ಸೆಪ್ಟ್ ಮಂತೊಂದುಲ್ಲೇರು ಎಂಕಲ ಮೋಕೆ ತಿಕ್ಕೊಂದುಂಡು ಎಂಕಲ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಂದ್ರೆ ಎಂಕಲ ಫೀಲ್ ಆಪುಂಡು
ಪ್ಲೀಸ್ ಮಾತೆರೆಗ್ಲ ಮರಪಂದೆ ಏನೋ ವೀಡಿಯೋಸ್ನು ನಿಕಲ್ನ ಫ್ಯಾಮಿಲಿಗೂ ನಿಕಲ್ನ ಫ್ರೆಂಡ್ಸ್ಗೂ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಅವೇ ಬರಿತಾ ಇಲ್ಲದ ಅಕಲೆಲ್ಲ ಬುಡಚಿ ಅಕಲೆಗ್ಲ ಶೇರ್ ಮನ್ಪುಲೆ ಓಕೆನಾ. ಸೊ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿತ್ತು ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತದ್ದು ತೂಲೆ ಮರಪಂದೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಪ್ಲೀಸ್ ಪಿರ ಸ್ಟ್ರೆಸ್ ಮಲ್ತು ಪನೊಂದುಲೆ ಓಕೆನಾ. ಸೊ ನಿಕುಲ್ ಮನಸ್ ಮಲ್ತಂಗ ದಾಲ ಹಾಕೊಂಡು ಎಡ್ಡೆ ಸಪೋರ್ಟ್ ತಿಕ್ಕೋಣ. ಸೊ ಪ್ಲೀಸ್ ಡೋಂಟ್ ಫರ್ಗೆಟ್ ಟು ಶೇರ್ ಪ್ಲೀಸ್, ಇಟ್ಸ್ ಮೈ ರಿಕ್ವೆಸ್ಟ್. ಸೊ ಥ್ಯಾಂಕ್ ಯು ಸೋ ಮಚ್. ಯಾನು ಆಯ್ನಾತ್ ಬೇಗ ನಿಕಲಿಗೆ ತಿಕ್ಕುವೆ ಕೊಂಚ ಪೊಸದ ಆಯ್ನ ವೀಡಿಯೋ ಥ್ಯಾಂಕ್ ಯು. ಆ್ಯಂಡ್ ಈ ವಿಡಿಯೋ ಆಯ್ನಾತ್ ಬೇಗ ಬರ್ಪುಂಡು ಪಿರವರಪ್ಪ ಅನ್ನೋದಿಲ್ಲ ಎಂದ ಆಯಿಗೆ ಮಲ್ತಿಜಿ ಮೇಡ Q&A ಒಂಚೂರು ನೀಟ್ ಅದು ಪಿದರ್ದು Q&A ಮನ್ಪೋಗ ಒಂದು ಉಲ್ಲೆ ಎಂಕ ಪಿದಡ್ರೆಲ್ಲ ಉದಾಸಿನ ಪಣ ಎಂಕ ಅವು ಆತ್ ಟೈಮ್ ಅಂತ ತಿಕ್ಕುಜಿ ಬೈ ತನಿಷ್ಪತಿ ಬೊಕ್ಕ ಆಯ್ನೊಟ್ಟೆ ಅಪ್ಪುನು ಆಲ್ಮೋಸ್ಟ್ ಆಯ್ನ ಓದಾವನು ಪೂರ ಓದಾದು ಆಯ್ನ ಒಂಜಿ ಮೀಪದಿ ಆನ್ ಪೂರ ಮೀದು ಬಂದಾಗ ಎಂಕ್ ಅವ ನಾನ ಎನ್ನ ಕೈ ರಾವನ್ ಎಂಕ್ ಐ ವಾಂಟ್ ರೆಸ್ಟ್ ಅಂತ ಫೀಲ್ ಆಪುನು ನನ್ನ ಪಿದರ್ದು ಏರು ಕ್ಯಾಮರಾ ಆನ್ ಮಂತದ ಪಾತೆ ಬೇರೆ ಅನ್ಶ ಆಪುನು. ಬಟ್ ನಿಕಲಿಗೋಸ್ಕರ ಯಾನ್ ವಿಡಿಯೋ ಮಲ್ತೊಂದೇ ಅಪ್ಪೆ ಅವದೆಲ್ಲ ಟೆನ್ಷನ್ ಮಾಡ್ತೊಂದಚ್ಚಿ. ಸೊ ಬೇಸಿಕ್ ಆಯ್ನ ಕ್ಯೂರಿಯಸ್ ಆಯ್ನ ಕ್ವೆಶನ್ಸ್ನ ನಿಕುಲ್ ಕೇಂದರು ವಿಡಿಯೋದಲ್ಲ ಈತು ಮಲ್ಲ ಒಪ್ಪುಜಿದ ಆಯ್ಪಣ ಕ್ವೆಶನ್ಸ್ಲ ಈತ್ ರಾಶಿದಾಲ ಬೈದಿಚ್ಚಿ ಲಿಮಿಟೆಡ್ ಆಯ್ನ ಕ್ವೆಶನ್ಸ್ ಬೇಸಿಕ್ ಆಯ್ನ ಕ್ಯೂರಿಯಾಸಿಟಿ ಉಪ್ಪು ನಂಚಿನ ಕ್ವೆಶನ್ಸ್ ನಿಕುಲ್ ನಾಲೆಂಜನ ಬೇಸಿಕ್ ಕ್ವೆಶನ್ಸ್ ಒಂದು ಜಾತ್ ಕಡಪದ ಲೈಕ್ ವೆರಿ ಸೂನ್ ಬೇಗ ಆನ್ಸರ್ ಮನ್ಪೆ ನಿಕುಲ್ ಮಾತೆಲ್ಲ ಹೆಂಗೋಸ್ಕರ ಮೋಕೆ ಕಾತೊಂದಿಪ್ಲೆ ಆ ವಿಡಿಯೋಗೋಸ್ಕರ ಆ್ಯಂಡ್ ಸಪೋರ್ಟ್ ಮನ್ಪಲೆ ಪಿರೋರಪ್ಪ ಅಂದರೆ ಪ್ಲೀಸ್ ಐ ನೀಡ್ ಯುವರ್ ಸಪೋರ್ಟ್. ಸೊ Haba, inke dam kattundu. Thank you so much. Pira thikkuve lots and lots of love. Bye. Take care.